ಬೊಕ ಇರು ಎಂಕಲ್ನ ಬೇಲದ ಬಗ್ಗೆ ಪಾತೆರೊಚ್ಚಿ ಇಜ್ಜಿ, ಗೊತ್ತಿತ್ತಿನ ಅಂಚೆ, ಮಾತ್ರ ಇಜ್ಜಿ, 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 ಅಭಿಮಾನ ಉಂಡು, ಅಭಿಮಾನ ಉಂಡು. ಅಂಡ ಕೆಲವು ಸರ್ತಿ ಬೆಚ್ಚ ಆಪುಂಡು. ಬೆಚ್ಚ ಆಪುಂಡು ಎಂಚಿನ ಪಂಡ, ತುಲೆ ಎಂಕಲ್ನ ಇಲ್ಲದ ಬಿಲ್ ಪೂರ ಕಟ್ಟದು ನಮ್ಮ ಪೂರ ಕರೆಕ್ಟ್ ಮಲ್ಪುವ. ಓಕೆ, ಬರಿತಿ ಇಲ್ಲದ ಕಟ್ಟುಜಿ ಬತ್ತದ. ಎಂಕಲ್ನ ಇಲ್ಲದ ಫೀಸ್ ಕೆತ್ತುಂಡು, ಬೆಚ್ಚ ಅವಂದೆ ಕುಲ್ಲುಂಡೆ. ಅವು ನಂಬರ್ ಮಿಸ್ಟೇಕ್ ಆದುಪ್ಪುಂಡು. ಎಂಚಿನ? ಮೀಟರ್ಡ್ ನಂಬರ್ ಒಂಚೂರು ಇತ್ತೆ ಕಂಪ್ಯೂಟರ್ ಅತ್ತೆ, ಮತ್ತೆ ಕೈಟ್ ಬರೆಪುನತ್ತ ಚಟ್ಟ ಕಂಪ್ಯೂಟರ್ ಒಂಚೂರು ಮಿಸ್ಟೇಕ್ ಆಪುಂಡು. ಮಿಸ್ಟೇಕ್. ಮಿಸ್ಟೇಕ್ ಆಯ್ಪೆಟ್ಟಿಗೆ ಆಯ್ಪೆದಾಗ ಬೊಕ ಇತ್ತದ ಇಲ್ಲ ಜನ ಉಂಡ, ಇತ್ತದ ಇಲ್ಲ ಜನ ಪೂಜಿ ಪಗೆಲ್ ಬೊಕ ಫೀಸ್ ಬತ್ತೊಂದು ಬೋನ್ ಸೈಪುನೆ. ನಮ್ಮ ಬುಡ್ಪುಜಿ ಅಂಚ. ಅತ್ತೆ, ಇರು ಬುಡ್ದಿನ ಇರು ಕರೆಂಟ್ ಪತ್ತೊನ್ಲೆ ರಗಾಲೇಜ್ ಪಕ್ಕ ಪೋಲೆ ಅತ್ತೆ ಅತ್ತೆ. ಅತಿ ಇತ್ತೆ ಉಂದೊಂಜಿ ಸರಿ ಮಲ್ತ್ ಕೊರ್ಲೆ ಮಾರ್ರೆ. ಇರು ಐನ್ ಬಂದ್ ಮಲ್ಪೆ. ವ್ಯಾಪಾರ ಐನೆ ದರಿದ್ರ. Okay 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 okay. ಪೊಸತ್ತ ಅಂದತೆ ಗಾಡಿ ಕುಲ್ಲು ಮಾತ. ಗಾಡಿ ಗಾಡಿ ಪೊಸತ್ತಿ ಯಾನತ್ತು ಗಾಡಿ ಪೊಸತ್. ಒಂದು ನಿಕಲೆಗ್ ಪೂರ ಹೆಲ್ಮೆಟ್ ಪೂರ ದಿವೋಡಪ್ಪನತಿ ಬೇಲೆ ಮಲ್ಪನಾಗ ಹೆಲ್ಮೆಟ್. ಎಂಕಲ್ನ ಬೈಕ್ ದಕ್ಕ ಯಾನ್ ಬಣ್ಣ ಮುಲ್ಪ ಉಲ್ಲ ಆಯ್ತಾ ಪಾಡ್ದಿಜಿ ದಿವೋಡಪ್ಪನತಿ. ಎಂಕಲ ಡ್ಯೂಟಿ ಅತ್ತೆ, ಎಂಕಲ ತರೆಟಿ ಸೇಫ್ಟಿಗೆ ಬೋಡೆ ಬ್ಯಾಗಿನ ಎಂಕ್ಲ ಕಂಬದ ಮಿತ್ತುಪ್ಪುವ. ಕೆಲವು ಮಾರ್ಲು ದಾತ ಅಂದಿಜ್ಜಿ ಫೋನಾಗ ಸಾದಿಗೆ ಅಣ್ಣ ಗಂಟೆ ತಾನು ಆಕೆ ಎಂಕೆ ಪೋಡಿಗೆ ಆಪುನ. ಎಂಕ್ಲ ಒಟ್ಟಿಗೆ ಪೋಯರ ಡೋನ್ ಅಂಡ ಆಯ್ ಪಣ್ಣಾಗ ಪಣ್ಣುಡತಿ ಆ ಒರ್ಮರೆ ಅಂಡ್ ಫೋನ್ ಆಯ್ ನಮ್ಮಡ ಗಂಟೆಗೆ ಮಾರ್ದೆ. ಅಂದ. ಹಾಂ, ಕೆಲವರು ಸಲ ಹಲೋ, ಎಂಕ್ಲು ಕರೆಂಟ್ ಬೇಲೆ ಮಲ್ತೊಂದುಲ್ಲ ಮಾರ್ರೆ, ಒಂಚೂರು ಹೆಚ್ಚು ಕಮ್ಮಿ ಕರೆಂಟ್ ಮೀನ್ ಟಚ್ ಆಂಡ ಪೋಜಿ. ಅಲ್ಲ ಬಂಡ ಗುರ್ತದಕುಲು ಅದೇ. ಗುರ್ತಪ್ಪಾಡು ಮಾರ್ಲಿ ಏರಪ್ಪಾಡು ಕೆಲವರಿಗೆ ಒಂದು ಸೀಕವು. ಅಭಿಮಾನಿ. ಎಂಚಿನ ಅಭಿಮಾನಿ? ಅಂಚ ತೀರ್ನ ಒಂಜಿ ಕುಸಿಟ್ಟು ಹಲೋ ಬಂಡಿ. ಲೈನ್ ಮ್ಯಾನ್ ನಕ್ಲೆ ಅಭಿಮಾನಿ ಉಲ್ಲೇರಿ, ಅಭಿಮಾನಿ ದಾಲಜ್ಜಿ. ಅಭಿಮಾನಿ ಬಂಡದ ಅಕಲ್ ಎತ್ತೆ ಬಂಡದ ಪೋಯಾರ್ಲಜ್ಜಿ. ಎಂಕಲ್ ಡ್ಯೂಟಿ ಕ್ರಮ ಉಂಡು. ಎಂಚಿನ ಅಂದಕೇಂಡ ನಿಕಲ್ ಎತ್ತೆ ಕರೆಂಟ್ ಪೋಂಡ ನಿಕಲ್ ಡೈರೆಕ್ಟ್ ಅಡೇಗೆ ಕಂಪ್ಲೇಂಟ್ ಮಲ್ಪೊಡು. ಅಲ್ಪ ಕಂಪ್ಲೇಂಟ್ ಎಂಕ್ಲೆ ಮೊಬೈಲ್ ಬರ್ಪುಂಡು, ಎಂಕ್ಲು ವಾ ಲೈನ್ ಉಲ್ಲ. ಅಂದ. ಅವು ಕಂಪ್ಲೇಂಟ್ ಬತ್ತಿ ಪೆಟ್ಟಿಗೆ ಎಂಕ್ಲು ಆ ಜಾಗ ಪೋಡು. ಇಜ್ಜಿಂದ ಎನ್ನ ದೋಸ್ತಿನ ಇಲ್ಲು ಬಂಡದು, ಆ ದೋಸ್ತಿ ಇಲ್ಲ ಅಲ್ಲಿ ಕರೆಂಟ್ ಪೋತನಿಗೆ ಬಂಡದು ನಮ್ಮ ಪೋದು ಲೈನ್ ಪೋದು ದಾಲ ಹೆಚ್ಚು ಕಮ್ಮಿ ಆಂಡ್ ನಮ್ಮ ಜೀವಗೂ ನಮ್ಮನೇ ಜವಾಬ್ದಾರಿ ಆಫೀಸ್ ದಾಲೇಜ್. ಅಂದ, ಓ ಅಂಚ. ಮತ್ತ ಜೀವ ಪೋಪುನ ಜಂಬರ. ಅಂಚ. ಫ್ರೆಂಡ್ಶಿಪ್ ನೆಟ್ ಮತ್ತ ಇಜ್ಜಿ. ಹಾ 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 ಫ್ರೆಂಡ್ಶಿಪ್ ನಮ್ಮ ಮಲ್ಪು ಮಲ್ಪುಜಿ ಅಂದಾಯ್ತು, ಮಾನವೀಯತೆ ಮಲ್ಪೋಡು. ಕಂಬೋಗು ಮಿತ್ತು ಪೋನಾಗ ಈ ಬೈಕ್ದ ಹೆಲ್ಮೆಟ್ ಉಂಟು ಅಂತ ಅಂಚಿನ ಹೆಲ್ಮೆಟ್ ಪಾಡುಡಿ ಒಂತೆ ಸೇಫ್ಟಿ ಹೆಚ್ಚಾಪುಂಡು. ಅದೇ. ಹ್ಮ್, ಒಂದೇಟ್ ಬಂಡ ಒಂಚೂರು ಇತ್ತೆ ಇಂಚ ಮಂಡೆ ಅಂದ ಆಯ್ ಕೂಡ್ಲೆ ತಿರ್ತು ಬುಂಡವು. ಈರೆ ನಾನು ಸಸಾರ ಮಲ್ಪುಂಡು ಬರ್ಚಿ, ಎಂಕ್ಲೆಗ್ ಹೆಲ್ಮೆಟ್ ಇಟ್ಲ ಗೊಬ್ಬರ ಗೊತ್ತುಂಡು. ಇಂಚ. ಹಾಂ, ಯಾನ್ ಗೊಬ್ಬಾದೈತಿ. ಆನಿವಾರ ಯಾನ್ ಬನ್ನಾಗ ಪೊಲೀಸ್ ನಾನು ಟ್ರಾಫಿಕ್ ಪೊಲೀಸ್ ಪತ್ತಿ ಪತ್ತದೆ ಫೈನ್ ಕಟ್ಟೋಡು ಬಂಡೆ. ಯಾನ್ ಪಂಡೆ ಮುಲ್ಪಂಡೆ ಒಂಜಿ ಲೈನ್ ಆಲಾತಂಡು ಅವನು ತುಯರ ಬತ್ತಿನ ಬಂಡ. ಹೆಲ್ಮೆಟ್ ಪಾಡ್ದಿತ್ತು. ಯಾನ್ ಆನಿ ಪಾಡ್ದಿಚ್ಚಿ ಪಂಡ ಅರ್ಜೆಂಟ್ ಮುಟ್ಟೋಕತೆ ಪಂಡ ಪೋನು ಇಂಬೆ ಬುಟ್ನೆ ಇಜ್ಜತಿ. ಬೊಕ ಯಾನ್ ಫೈನ್ ಕಟ್ಟದು ಯಾನ್ ಪೋಯಿ ನಾನು. ಅಂದ. ಫೈನ್ ಕಟ್ಟದೆ ಐದು ದುಂಬು ಪೋಲಿಗೆ, ಐದು ದುಂಬು ಇಂಚ ಪೋಯರ ಬಲ್ಲಿಗೆ ಫೈನ್ ಕಟ್ಟಿ ಆಯನ ಪೊಲೀಸ್ ಸ್ಟೇಷನ್ 3 ಲಕ್ಷ ಬಾಕಿ ಇತ್ತನು. ಏನ? ಕೆ ಮುನ್ನತ್ತ ಕಾಸು ಕಟ್ಟಂದೆ. ಬಿಲ್? ಬಿಲ್ ಕಟ್ಟಂದೆ. ಸೀದಾ ఆయన ಆಫೀಸ್ పోయి ಪೂರ ಫೀಸ್ ఉంది, ಸೀದಾ ಕೊನದಿಲ್ಲ. ಅಂದ. ಇಜ್ಜೆ ಇಜ್ಜಿ ಎತ್ತು ಸಮ ಇರ್ದು ಬೊಕ್ಕ ಐದು ಬೊಕ್ಕ ಬುಲಿಪ ನಮ್ಮಡೆ ಬರ್ಪುಜಾರ. ನಾನು ಹೇಳ್ತೀನಿ ಅವು ಒಂದು ಒಂದು ಲೇಪಂಡ ಅಕ್ಲೆ ಕಾಸು ಪಾಸ್ ಆವడం ನಾನು ಅನುಭವಿಚಾ ಗೌರ್ಮೆಂಟ್ ಇರ್ದು ಬಾರ್ಚಾ. ಓ. ಈಗ ನಮಕ್ ಗೌರ್ಮೆಂಟ್ ತೊಲೆ ಗೌರ್ಮೆಂಟ್ ಗೊಬ್ಬರ ಎಲ್ಲ ಗೊತ್ತುಂಟು. ಅಂದ, ಇರ್ನ ಕೈಕಾರ್ ಬರ್ತದ ಜರ. ಮಾಕ ಬತ್ತಂದೆ ಬತ್ತಂದೆ ಒಂದು ಫೀಸ್ ಕೊಂತೀನಿ ಆನಂದ್ ಕನ್ಫರ್ಮ್ ಆತಾ ಅಂಚಾದು ಒಕ್ಕ ನಮ್ಮ ನಮ್ಮ ಕೆಲವು ಗೊಬ್ಬ. ಅಂಚಪುರ ಮಲ್ಪಾರ ನಿಕು. ಅವು ಪೂರ ಅನ್ಪಂಗಿಲ್ಲ. ಒಂಚೂರು ಉಪ್ಪಾಡ. ಉಪ್ಪಾಡು, ಉಪ್ಪಾಡು. ಗೆಲ್ಲು ಕಡಪಾರೆಲ್ಲ ಕಲ್ಪಾವ ಇರತಿ. ಎಲ್ಲಿ ಕಡ್ಪೇರೆ ಕಲ್ಪಾವಣೆ ಅಂಚಿನಿ ಅವು ಇಲ್ಲ, ಅದು ಮಲ್ಲ ಉಂದು ಬೇಲೆಲ್ಲ ಇಲ್ಲ. ನಮ್ಮ ಕಣಕ್ ತರ್ಪು ಜನ ಅಂಚನೆ ಅತ್ತ ಮಲ್ಲ ವಿಷಯ ಅಂಚಿನ. ಕನಕ್ ದರ್ಬಾರೆಲ್ಲ ಗೊತ್ತು ಪಡದ. ತಾನೆ. ಅಪ್ಪಣ. ತಾನೆ ದರ್ಪಂದೆ ಮಲ್ಲ ಮಲ್ಲ ಕಲೆ ಗೊತ್ತು ಇದೇ ಬಂಡ ಕೆಲವು ವಾಚ್ ಪುಟ್ಟು ದಿಪ್ಪಿ ಈ ಬೇಲೆ ದಾತ ಬಂಗದ ಬೇಲೆ ಬೇತೆ ಹೋಗ್ಲಜ್ಜಿ. ನಿಕುಲು ಸಾಧಾರಣ ಒಂಜಿ ಡಾಕ್ಟರ್ ಇತ್ತಿನಲ್ ಕಥ, ರಾತ್ರಿ ಎರಡು 12 ಗಂಟೆಗೆ 1 ಗಂಟೆ ಲಕ್ಕ ಕೇಂಡಲ. ಬರೋಡಿ ಬರೋಡಿ ಅವು ಅಂಚ ಬಂಡದು ತುಕ ಎಂಕಲ್ ನಕಲೆ ಸೇ ನಮ್ಮ ಲೈನ್ ಮ್ಯಾನ್ ನಕಲೆ ಒಳ್ಳೆ ಸನ್ಮಾನ ಆತಿನ ತೂತಾರೆ. ಸನ್ಮಾನ ಪೂಜೆ ಅಂಡ ಅದೆಲ್ಲ ಕೊರ್ಪೇರ ಇಂಚ. ಚಿಲ್ಲಾರಿ ಕೊರ್ಪೇರಿಯ ಬಾಬಾ. ಅವು ಏನು వచ్చి ಕರೆಂಟ್ పోపునత ಕರೆಂಟ್ పోనక 10 15 ಫೋನ್ ಬರ್ಪು. ಅವಳ ಮಲ್ಲಾಯ ಫೋನ್ ಬರ್ಪುಜಿ, ಮಲ್ಲಕ್ಕಲ ಇಲ್ಲಲ್ದು ಫೋನ್ ಬರ್ಪುಜಿ. ಮತ್ತು ಇಲ್ಲ ಇಲ್ಲ ಪಾಪದಕ್ಕಲ ಇಲ್ಲಲ್ದು ಫೋನ್ ಬರ್ಪು. ಫೋನ್ ಬತ್ತದು ನಮ್ಮ ಪೋಯ ಐನು ಒಲ್ಪ ಮಿಸ್ಟೇಕ್ ಉಂಡು ಐನು ಮತ್ತು ತುಯ್ಯ correct and current ಬತ್ತನ ಬಣ್ಣ ಕರೆಂಟ್ ಬತ್ತುಂಡು ಡು ಬಣ್ಣದೊಂದು ಶಬ್ದಕ್ಕೆ ಎಂಡಾನ್ ಮಾತೆ ಇಲ್ಲದ ಬಾಕಿ ಅಡಿಗೆ ನನ್ನ ಕೊರ್ರೆ ತಿಕ್ಕೊಂಡಾತ ಆಯ್ಕೆ ಒಂಜೇ ಒಂದು ಅರಮನೆ ಆಯ್ತು. ಪಾಪ ತಕಲು ಬತ್ತದ ಒಂಜಿ 20 ರೂಪಾಯಿದ ಕಾಸನ್ನು ಒಂದು ಪಾತ ಎಂಕ್ಲ ಪನ್ಪ ಎಂಕ್ಲ ಬರ್ಚಿ ಎಂಕ್ಲೆ ಸಂಬಳ ಒಂದು ಬರ್ಚಿ ಅಂಚತ್ತ ಎಂಕ್ಲಿಂದ ಎಡ್ಡೆಡ್ ಕೊರ್ಪುನಿ ಒಂಜಿ ಚಾ ಬರಲಿ ಪನ್ಪೇರು. ಅಂಚ ಒಂಜಿ 20 ರೂಪಾಯಿ 50 ರೂಪಾಯಿ ಇಂಚ ಕೊರ್ಪೇರು ಮರ. ಅಲ್ಲ ಅಲ್ಲ, ಅಂಚು ಬಗ್ಗುಡು ಅಂಚು ಬಗ್ಗುಡು ನೇ ಇಂಚ ಇಂಚು ಒಯ್ಪಲೆ ಇಂಚು ಒಯ್ಪಲೆ ಇಂಚಿನೇ ಎಡಾಪುನೆ. ಇದು ಪೂರ ವಿಷಯ ಗೊತ್ತಿತ್ತು ಜಂಕ್. ಬಾಕ ಐಕು ಗೊತ್ತು ಪೆರೆ ಹೊರ ಬರೋಡು ಎಂಕ್ಲೊಟ್ಟಿ ಬಂಗದ ಬೇಲೆ ಅನ್ಪಿರುತ್ತೆ. ಅಪ್ಪ ಪೋದು ಖಾಲಿ ತೂಂಡಲ ಅವು ಅಕ್ಲೆಗೆ ಅಡ್ವೈಸ್ ಮನ್ಪರ ಬಾರಲ್ಲಿ ಖಾಲಿ ತೂಂಡು ತೂದು ಬರೋದು. ಆವು ಈ ಬೇಲೆ ಬಂಗ ಉಂಡು, ಈ ಬೇಲೆ ಬಂಗ ಉಂಡು ಗೊತ್ತಾಪುಂಡು. ಕೆಲವರು ನಿಕ್ಲೆ ಗೊತ್ತು ಜಿತ್ತೆ ಕರೆಂಟ್ ಒಲ್ತು ಪೋತುಂಡು ಗೊತ್ತಾಪುಂಡ? ಓಲ್ ಓಲ್ ಮಿಸ್ಟೇಕ್ ಉಂಡು ಗೊತ್ತೇ ಆಪುಜಿ. ಎಂಕಲೇ ಗೊತ್ತಾವಡತ? ಎಂಕ್ಲೆ ಗೊತ್ತಾವಡು ಅಂತಂದ್ರೆ ಎಂಕಲ್ ನಾಡೋಡತ್ತ ಕೈಪಾಡಿ ಬೆಟ್ಟಿ ಗೊತ್ತಾಪುಂಡ? ಆ ಒಂದು ಸರಿ ಇಜ್ಜಿಂದು ಅವು ಇಜ್ಜಿ ಬಂಗೊಂಡಾಯ್ತು. ಅವೇ ಜೋಕುಲೆಕ್ಕ ಪಾತ್ರ. ಇದೆ ಬೇರೆ ಲೈನ್ ಮ್ಯಾನ್. ನೇ ಎಂಕೆ ಒಂದು ಎಟ್ಟೆ ಆಪುಜಿ. ಲೈನ್ ಮ್ಯಾನ್, ಲೈನ್ ಮ್ಯಾನ್ ಎಂಕ್ ಪುದಾರ್ ಉಂಡು, ನವೀನ್ ಎನ್ನ ಪುದಾರ್. ನವೀನಣ್ಣ. ಹಾಂ. ಅತ್. ಅಂಚೆ ಒಟ್ರಾಜ್ ಪಾತ್ರ ಬಲ್ಲಿ ಎಂಕ್ಲ ಇಲ್ಲ ಜೋಕುಲೆಗ್ ಲಾಂಚನೆ ಸಾಲೆಡ್ ಟೀಚರ್ ಪನ್ಪುಣಿಗೆ ಎನ್ನ ಮಗನ್, ಏ ಲೈನ್ ಮ್ಯಾನ್ ಮಗ ಇಲ್ಲಿ ಬಾರ ಏತ್ ಇಂದು. ಅವ್ರು wrong, ಅವ್ರು. ಎಂಕ್ಲೆ ಪುದಾರ್ ಇಜ್ಜ ಲೈನ್ ಮ್ಯಾನ್ ಬಂಡ, ಲೈನ್ ಮ್ಯಾನ್ ಅಂದೆ ಪುದಾರ. ಎನ್ನ ಮಗ ಈ ನಿಕ್ಕಲ ಅಗಲ ಒಂದು ಕಾಂಡೆ ಪ್ರೇಟ್ ಆಪುಂಡತೆ, ಪ್ರೇಟ್ ಅನ್ನ ಕೈ ಲೈನ್ ಬೋದು ಉಂಟು ನೇಜಿ. ಅವು ಲೈನ್ ಆತಿ ಅಪ್ಪಗ ಅಕಲ್ ಮಾತಿರಲ್ಲ. ಲೈನ್ ಮ್ಯಾನ್ ಜೋಕ್ಲೆ ಐಜ ಲೈನ್ ಆತು ಕೋಪಾರ್ಪುಂಡ ಆಗ. ಕಂಬ ಮಿತಾರ್ ಜಾರಿತೆ. ಈ ಜಂಗ್ ಇಲ್ಲ ಅಲ್ಲ ಇತ್ತೆ ಬಚ್ಚುನತಿ ಅಕ್ಕ ಕಂಬ ಉಕುಲ್ ಜನ ಇದ್ದೀರಿ ಏನಾಕ್ಲ ಸೀನಿಯರ್ ಅತ್ತ ತಿರ್ತದಲ್ಲ ಮಿಸ್ಟೇಕ್ ಇತ್ರ ಪನ್ಪುನಿ ತೂದು. ಓ ಇತ್ತ ಪಂಡ ಇರ್ನ ಅಂತ ಸೀನಿಯಾರಿಟಿ. ಅಂದ ಅಂದ. ಕಂಬ ಖಾಲಿ ಕೈ ಕೈ ಕೊರ್ರೆ ಮಾತ್ರ ಇದೆ ಕಂಬದಲ್ಲಿ ವೈರ್. ಒಂಜಿ ಕಂಬೋ ಕೈ ಕೊರ್ಪುನಿ ಇಂದ್ ಪನ್ಪುನಿ ಗೊತ್ತು ಬೋಡು. ಕೆಲವು ಜೋಕುಲು ದಾದ ಮಲ್ಪ ಗೊತ್ತುಂಡೆ, ಜೋಕುಲು ವಿಷಯನೇ ಗೊತ್ತು ಪುಜಿ. ಅಕ್ಲು ಸ್ವಿಚ್ ಬಾಕ್ಸ್ ತಲ್ಪ ಮತ್ತೆ ಗೊಬ್ಬೊಂದು ಉಪ್ಪೇರು ಐಕ್ ದಾದನ ಒಂದು ಪೆನ್ ವಾಡ್ನಿ, ಅವು ತಿಗಲ್ದಾಟ ವಾಡ್ನಿ, ಒಂಚೂರು ಹೆಚ್ಚು ಕಮ್ಮಿ ಪೋನು. ಕೆಲವರು ಐಟು ಎಂಚ ಹುಷಾರು ಉಪ್ಪೇರು ಗೊತ್ತುಂಡೆ. ಕೆಲವರು ಖಾಲಿ ವೈರ್ನ ಅರ್ತನು ನಮ್ಮ ಜೋಗು ತಾಗದು ಲೈಟ್ ಬತ್ತಾಯಿರು. ಕೈಟ್. ಕೈಟ್ ಬತ್ತಾಯಿರು. ಇರ್ಮಾಲ್ ಪೋರ. ಹೆಂಕತ್ತೆ ಐಕ ಮತ್ತೆ ಹುಷಾರು ಬೋಡು. ಅವು ಟೆಕ್ನಿಕ್ ಅವಂಜಿ. ಅವು ಅಕ್ಲು ಬತ್ತಾರು ಬಂದು ನಿಕ್ಲು ಬತ್ತಾರಂಡ ನಿಕ್ಲೇನು ಅಂತ ಬರ್ತಾರೆ, ಅವ ಆ ಜಾಗೃತಿ ಬತ್ತಾವಡು ಅಂಚ ಜಾಗ್ರತೆ ಬಿಡು. ಬತ್ತನಾ? ಆ ಓಕೆ ಓಕೆ ಓಕೆ, ಬರ್ಬೆ ಬರ್ಬೆ, ಕರೆಂಟ್ ಬತ್ತನ್ಗೆ ಬರ್ಬೆ ಬರ್ಬೆ ಬರ್ಬೆ. ತಿಕ್ಕಗ ಬರ್ಬೆ, ಬತ್ತನ್ಗೆ ಕರೆಂಟ್ ಬತ್ತನ್ಗೆ. ಎಂಚೆ ಎಂಚೆ ಜನಕ್ಕುಲು ಉಳ್ಳೇರು. ಒಂಜಿ ಕರೆಂಟ್ ಬತ್ತನ ಅಕ್ಲು ಕಂಬೋಡು ಬೇಲೆ ಮಲ್ತೊಂದುಲ್ಲೇರು. ಕರೆಂಟ್ ಬತ್ತಿನ ಅಂಚನೆ ನಾಯ ಗೊತ್ತುಜ ಮೂಜಿ ಕಾಸ್ತ ಇಟ್ಟು ಒಂಜಿ thanks ಬಂದಂದೆ ಪೋಯೆ. ಬೊಕ ಇಂಚಿನ ಅಕ್ಲೆ ನಮ್ಮ ಹೆಲ್ಪ್ ಮಲ್ಪುನ ನಮ್ಮ ಡ್ಯೂಟಿ, ನಮ್ಮ ಕರ್ತವ್ಯ ಬಣ್ಣದ ಮಲ್ಪೊಡತ್ತಂದೆ. ಬೊಕ ಜನಕ್ಕುಲು ಎಡ್ಡೆ ಬಿಲ್ಕುಲ್ ಮಲ್ಪರ ಅಲ್ಲಿ ಈ ಬೇಲೆನ್ ತೂನಗೊರ ಬೇಜಾರ್ಲ ಆಯ್ತಾ ಅಲ್ಲಿದು. ಆ ಬನ್ನಿ ಬನ್ನಿ ಹೋಗುವ. ಏ ಅವ ಹೋಗಿ ಆಯ್ತು.